everyone. Hello everyone. Heavy Nama Dmart Bondula. Welcome back to my channel. That's one thing. Hello everyone. Welcome back to my channel. Nama Dmart Bondula. Yalla Bila. Joklem pura burdu baida. Joklem patandu poer app ji Dmart gini Sunday te mastu rush uppunu. Oka banda riddu namala magalu toy section struck apalle toponda. Oka alpardu pandu jaru. Alage ite toys ittindala yavji pokkade waste gobbu jaru. Ancha joklem pura jeppudadu bakka yankalite mella tappadu pondulla Dmart ge. Dadana bige ಒಂದು ಡ್ರೆಸ್ ಇದೆ ತಂದ್ರಂಟಿಗೆ ಕೆಲವು ಐಟಮ್ಸ್ ಕೂಡ ಎರಡು ಎಂಕ ಅಬ್ಬಿ ಮಸ್ತ್ ಡ್ರೆಸ್ ತೆತ್ತು ಕೊಡ್ಬೇರಿಗೆ ಡಿಮಾರ್ಟ್ ಅತಬ್ಬಿ ಫುಲ್ ಡಿಮಾರ್ಟ್ನೇ ಎಂಕ್ ಪರ್ಚೇಸ್ ಮಾಡ್ತು ಕೊಡ್ಬೇರಿಗೆ ತೇರಕ್ಕೆ ಡ್ರೆಸ್ ತಂದ್ರೆ ಪಾಪಿನ ಬೀರೆಗೆ ಎಂಕ ಎಂಕಿಚ್ಚೆ ಅಪ್ಪಕ್ಕ ಅದೇ ಗೊತ್ತಿಲ್ಲ ಯಾರು ಡ್ರೆಸ್ ತಂದ್ರೆ ಪಂಡ ಒಂಜಿದ ತಂದ್ರೆ ಅಂತ ಪಾಪಿನಿ ನಾಲ್ಕು ಕಾಣ ಬೇರು ಎಂಕದ ತಂದ್ರೆ ಪಂಡ ಯಾನು ಒಂಜದ ತಂದು ಹೆಂಗ್ ಬೇಜಾರಪ್ಪನ ಅಬ್ಬಿನ ಕಾಸ ಡ್ರೆಸ್ ಎಡ್ಡೆಚ್ಚಿ ಡೈಲಿ ಯೂಸ್ ಡೈಲಿ ಯೂಸ್ ಗೊತ್ತಾ ಐಕತೆ ಇರೋದು ಅತ್ತೆ ಡಿಮಾರ್ಟ್ಗೆ ಗೊತ್ತಿಯ ಬನ್ನಿ ಓಡೆಗಾಡಲ್ಲ ಹೆಂಗ ಡ್ರೆಸ್ ತೆಪ್ಪರೆ ಪೋನಾಗ ನಾನು ಒಂಜದ ತುಳು ಇದಕ್ಕೆ ಜಾಸ್ತಿ ಖರ್ಚಾಯ ಬನ್ನಿ ಬೇಜಾರಪ್ಪ ಹೆಂಗ ಅಕ್ಕೆ ಒಂಜದ ತುಳು ಮರ ಅರಿಗಿದೆ ತೊಂಡೊಮ್ಮೆ ಒಂದು ಆಲೆಚ್ಚು ಅರ್ಣನೆ ಕಾಸತ್ತ ಯಾರು ದೂರದ ತೊಂದೆ ನಾಳೆ ಹಿಂದೆ ತೊಂದೆ ಈಗ ಗೊತ್ತಿತ್ತು ಸೆಲೆಕ್ಷನ್ ಅವಳ್ದು ಯಾವ್ದು ನೊಂದಾಲು ಇಚ್ಚಿ ಡೈಲಿ ವೇರ್ಗೆ ದೊಡ್ಡೆಲ್ಲ ಅಂಕಲ್ ಚಾಪರ್ರೆ ಬೈದ ಡಿಮಾರ್ಟ್ ಕೋಪಿ ನೀಡಿದ ಒಂತಿತ ಎನರ್ಜಿ ಬರ್ರೆ ಒಡೆ ಬೈದ ಗೊತ್ತುಂಡೆ ವೃಂದಾವನಕ್ಕೆ ಬೈದ ಚಾಪರ್ರೆ ಗಾಡಿಗೆ ಕಂತು ಕೊಡ್ತೀರ ಅಂತ ಕಾತೋನಿಲ್ಲ ಇಲ್ಲಿ ಜೋಕುಲ್ನ ಒಂದಿತ್ತೇನೆ ಕೃಷ್ಣ ವೇಷ ಸ್ಪರ್ಧೆ ಅಂಚ ಆಯ್ತ ಪುರ ನಾನು ವ್ಲಾಗ್ ಬಂದು ಕೊಡೋದು ಎನ್ನದಿತ್ತಾನೆ ಆಯ್ಜಿ ಎಂಕ್ ಜೋಕ್ಲೇನು ಮತ್ತೊಂದು ಆಯ್ಜಿ ಮಸ್ತ್ ಬಂಗಾಂಡ ವ್ಲಾಗ್ ಮಂತರ ಆಯ್ಜಿ ವಿಡಿಯೋದೆಲ್ಲ ಮಂತರ ಆತಿಚ್ಚು ಜೋಕುಲೇರ್ಲ ಮೂಡು ಹಿಡಿತಿದ್ದಾರೆ ರಿದ್ದು ಮಸ್ತ್ ಬುಲ್ತೋನ್ಗಿತ್ತಲ್ಲ ಅಲ್ಲ ಮೂಡು ಹಿಡಿತಿದ್ದಲ್ಲ ಅದಕ್ಕೋಸ್ಕರ ವ್ಲಾಗ್ ಮಂತಿದ್ದೆ ಎಂಕರ ಮನಸ್ಸು ಬೈಜಿ ವ್ಲಾಗ್ ಮಂತಾರೆ ಹಬ್ಬಿಲ್ಲ ಯಾನ ವೆಯ್ಟ್ ಮಂತದಲ್ಲ ಚಾ ಬೈಜಿ ನಾನು ಚಾ ಮಗದ ಅದೆಲ್ಲ ತಿಂದ್ರೆ ಕಂತು ಪರ್ದದ ಪೋಡಿ ಬೈದಂತು ಲೇತ್ ಬೆಚ್ಚ ಉಂಟು ಮೊಲ್ತ ವೃಂದಾವನ ಗೊರ ಕುಡ್ಲಕ್ಕೆ ಬತ್ತಿತ್ತು ವೃಂದಾವನ ಬತ್ತದು ಪರ್ದದ ಪೋಡಿ ತಿರ್ಲೆ ಮೊಲ್ತ ಪೂರ ಫುಡ್ ಎಡ್ಡೆ ಹಾಪನ ತಂಬಿ ಫುಡ್ ಎಡ್ಡೆ ಹಾಪನ ವೆಜ್ ಮಾತ್ರ ಎಂಕ ಮೊಲ್ತ ಪರ್ದ ಪೋಡಿ ಪಂಡ ಮಸ್ತ್ ಇಷ್ಟ ನೀನು ಇಂಚದ್ದು ಹೆಚ್ಚು ಚಟ್ನಿಗೆ ಮುರ್ಕಾದ ಹೆಚ್ಚತಿ ನೋಡು വെച്ചുണ്ട് വെച്ചാണ് മസ്ത് Barın Çağ baydım çağ.
ಒಂದು ಕೈಕ್ ದಾದ ಪಾಡಿ ನೀನು ಬೋರ್ಡ್ ಹೆಚ್ಚ ಮೆಹಂದಿ ಪಾಡಿನಿ ನಾನು ವಿನಿ ಜೋಕಲ್ನ ಕೃಷ್ಣ ವೇಷ ಸ್ಪರ್ಧೆ ಇತ್ತನಂತೆ ಹೈಕೆ ಯಶೋದ ಪಾಠ ಪಾಡ್ರನ್ನು ಪಾಡ್ನಿ ನಾನು ನಮ್ಮ ಕಿನ್ನಿ ಕೃಷ್ಣನೆಲ್ಲ ತಂದು ಸ್ಟೇಜ್ದ ಮಿತ್ತು ಪೋಯಿ ಬಂದಿತ್ತು ಆಡ ಅವಳು ಆಪ್ಷನ್ ಇಜ್ಜಿಗೆ ಯಶೋದ ಪಾಡ್ರ ಮುಖದಾದ ಮಗಳು ಯಶೋದ ಪಾಡ್ರ ಆತು ಜಂಕ್ ಪಾಡ್ದು ಜಂಕ್ ಕೃಷ್ಣ ವೇಷ ಸ್ಪರ್ಧೆಡ್ ಪಾರ್ಟಿಸಿಪೇಟ್ ಮಂತೀನಿ ಒಂಜೆಲ್ಲಿ ಕ್ಲಿಪ್ಸ್ ಪಾಡೊಂದುಲ್ಲೆ ತುಲೆ Dmart ಮಸ್ತ್ ಜನ ಒಬ್ಬಿರು ರಶ್ ಉಂಟು ಸಂಡೇ ಡಿಮಾರ್ಟ್ ಪಾರ್ಕಿಂಗ್ ಫುಲ್ಲ ಓ ಮೈ ಗಾಡ್ ನನ್ನ ಮುಲ್ ವೆಯ್ಟ್ ಮಾಡ್ಬೋದು ಟೂ ವೀಲರ್ ಅಂಡ 4 ವೀಲರ್ ಬತ್ತನೆ ಮುಂದೆ ಒಂದು ಪ್ರಾಬ್ಲಮ್ ಪಂಡ ಪಾರ್ಕಿಂಗ್ ಉಪ್ಪುಜಿ ಒಳ್ಳೆ ಸಿಟಿ ಸೆಂಟರ್ ಪೋಂಡಲ್ಲ ಒಡೆ ತಿರುಗೇರೆ ಪೋಂಡಲ್ಲ ಪಾರ್ಕಿಂಗ್ ಉಪ್ಪುಜಿ 2 ವೀಲರೇ ಬೆಸ್ಟ್ ಅದೇ ಐಟಮ್ ನೆಟ್ಟೆ ಸುಧಾರಿಸಿದ ಬಿಗ್ ಡ್ರೆಸ್ ಸೆಲೆಕ್ಟ್ ಮಾಡ್ತೊಂದುಲ್ಲೇರು ನಿದ್ರೆ ಬರೋದು ಹೆಂಗೋಲ ಡ್ರೆಸ್ ಸೆಲೆಕ್ಷನೇ ಒಂದಿಚ್ಚು ನಾನು ಏಪಲ್ಲ ಇಡೇ ಬರ್ತೇನೆ ಅಂಚೆನೆ ಅಬಿ ನಿಂಗೆ ರಪಕ್ ಅಂಚ ಒಂಜಿ ಸೆಲೆಕ್ಟ್ ಮಾಡ್ತಾರೆ ಆಗುಚ್ಚಿ ಮಗಲ್ಲ ಜೋಕುಲು ಕಾತೊಂದಿಲ್ಲದೆ ಇಲ್ಲಡು ಪೂರ ಲಕ್ಕದು ಕಾತೊಂದಿಲ್ಲ ಇಲ್ಲಡ ಕಿತ್ತು ಬೇಗ ಹೋಡು ಅದ ಮಂತೊಂದಿಲ್ಲೇರು ಒಂದು ಎಲ್ಲಿಯ ಶಾಪಿಂಗ್ ಆಂಡ್ ಡಿಮಾರ್ಟೆಡ್ ಒಂದು ಎಲ್ಲಿಯ ಶಾಪಿಂಗ್ ಆದಿತ್ತು ಬರಲ್ಲ ಪೂರ ಪಾರ್ಕಿಂಗ್ ಇದ್ದಂತೆ ಪೂರ ಕಾತೊಂದಿಲ್ಲ ಇತ್ತಲ್ಲ ಎಂಕಲ್ಲ ಬೋದು ಬತ್ತದ ಅಂದ ಇನ್ನೆಲ್ಲ ರಶ್ ಉಳ್ಳಿ
ಬಾಳ ಇತ್ತದನ್ನ ಪಾಪ ಐಸ್ ಕ್ರೀಮ್ ದಿತ್ತು ಕೊರೋಲಿತ್ತು. ಹಲೋ ಗೈಸ್, ಕೆಲವು ಡಿಮಾರ್ಟ್ ಪೂರ ಪೋದು ಬತ್ತ ಈ ಕೆಲವು ಡ್ರೆಸ್ ಪೂರ ತಂದೆ ಅಂದಾಲದ ತುಂದಿಜೆ ಚಪ್ಪಲ್ ಮಾತ್ರ ಬೊಕ ಒಂಜಿ ರೆಡ್ ಐಟಮ್ ಗ್ರೋಸರಿ ಐಟಮ್ ಒಂಜಿ ರೆಡ್ ಗ್ರೋಸರಿ ಐಟಮ್ ಮಾತ್ರ ತಂದ್ರೆ ಅವ್ಳು ಮಸ್ತ್ ಇನ್ನಿ ಸಂಡೆ ಐತೆ ಮಸ್ತ್ ರಶ್ ಇತ್ತು ನಂಗೆ ಅಲ್ಲಿ ವೀಡಿಯೋ ಮಾಡ್ತಾರೆಲ್ಲ ಸರಿ ಆಯ್ತು. ಜೋಕುಲ್ಲ ಕಾತೊಂದಿತ್ತ ಹಾಕಿದ್ದು ಹಿಂಗೆ ಬೇಗ ಬತ್ತಪ್ಪುದು ಬೇರೆ ಪೂರ ನನ್ನೆಲ್ಲ ನನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ. ಪೂರ ಬೇಗ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ, ಲೈಕ್ ಮಾಡ್ಕೊಳ್ಳಿ, ಇಷ್ಟ ಅನ್ನ ಶೇರ್ ಮಾಡ್ಕೊಳ್ಳಿ ಅನ್ಸೇನೆ. ಆಗಸ್ಟ್ 11 ಎನ್ನ ಅಮ್ಮನ ಬರ್ಡೇ ಅಂಚ 12 ಗಂಟೆಗೆ ಲಕ್ಕದ ಅಮ್ಮನಿತ್ತು ಕೇಕ್ ಕಟ್ ಮನ್ಪ ಒಂದೆಲ್ಲ ಒಂದು ಎನ್ನ ಅಕ್ಕಲ ಅಣ್ಣಲ ಕೊಡೆ ಬತ್ತಿನಕುಲು ಬೆದ್ರಾರ್ದು ಅಂಚ ಅಕ್ಕಲ್ಲ ಜಾಯಿನ್ ಆಯರ್ ಹಿಂದಿಕ್